ಕೇಂಡ ಆತ್ ಜೋರ್ ಬಾತೆರೆ ರೆಚ್ಚಿ ಕಾಲಮೆ ಭೋಜ ಉಂಡತೆ ಭೋಜರಾಜೆ ಆಯಾಗೆ ಒಂಜಿ ಮದಿಮೆ ಅವರೊಂದು ಮನಸ್ಸಾತ್ರಿಗೆ ಅಂಚ ನಮ್ಮ ರಡ್ಡ್ ಜನ ಸೇರ್ದಿ ಆಯಾಗ ಒಂಜಿ ಮದಿಮೆ ಮಲ್ಪುಗ ನಮ್ಮೇಲೆ ಆವ್ ಆವ್ ನಿಕ್ಕ ಅಮ್ಮೇರ್ ಜೋರ್ ಮಲ್ಪರ್ಲ ಬಲ್ಲಿ ಮಾರೆ ಆವುಂದು ಪಂಡ್ರೆ ಬಲ್ಲಿ ಅಪ್ಪಗ ಅಮ್ಮಗ ದಾಲ ಬೇಲಿನೇ ಇಜ್ಜ ಬೇಲೆ ಯಾನ್ ನಿಕ್ಕ ಪಂಡ್ದ್ ಕೊರ್ತೆ ಸಯ್ಯೋಡಂಬೆ ಚೆಂಡೆ ಪರಿಡಲ ಮಲ್ಲೆತಿ ನಿನ್ನ ಮಂಡೆ ಸರ್ಪತ ಅವಳು ಮಾಪ ಈ ಅಮ್ಮನ ಹತ್ರ ಒಂಜಿ ಮಲ್ಲ ಬಡ್ಡಿ ದಕ್ಕನೆ ದುಡ್ಡು ದಕ್ಕನೆ ಬತ್ತಲಕ ಬರ್ಪಂದೆ ಅವು ಅಡೆ ಮುಟ್ಟ ಮಾತ್ರ ಒಡೆ ಮುಟ್ಟ ಯಾನ್ ಅಡೆ ಮುಟ್ಟ ಬತ್ತಿ ನನ್ನ ಮಗೆ ಇಂಚಿಟ್ಟು ಬಾರೆ ಇಂಚಿಟ್ಟೆ ಸರ್ಪ ಅಮ್ಮೇರೆ ಅಮ್ಮೇರೆ ನಾಯ್ದ ಮಗ ದಾಯ್ದ ಮಗ ಅಂಚಕೇನ್ಯ ಬೊಕೆಂಚ ನಿಕ್ಕೆಂಚ ಗೆಂಡಿ ಎಂಕ್ ಬೇತಿನೇ ಕೇನ್ ಮೆಕ್ಯಾ ಶೋಭಾ ಬಲ ಮಗ ಓ ಸುತ್ತೋರೆ ತಿರ್ಗೇರೆ ತಿರ್ಗೇರೆ ಮಾತ್ರಿ ತಿರ್ಗೆ ಕಾಲ ಮಿತ್ತಿಟ್ಟು ಮಾತಲ್ಲ ಬೋಡು ಕಾಲ ಮಿತ್ತಿಟ್ಟು ಆನಮನೇನಾ ಅಣ್ಣ ಅಣ್ಣ ನಾಯಿ ಏನ್ ನಾಯಿ ಅಣ್ಣ ಆವು ಅಣ್ಣ ಆತ ಬಂದು ನಾಯಿ ವೈಪಟ್ಟಿ ರಾಜಸ್ಥಾನ ಇತ್ತನೆ ರಾಜಸ್ಥಾನದ ಪೊಯ್ಯ ಕಟ್ಬೇಕು ಇನ್ನಂದೆ ಅರಸು ಜೋಕುಳು ರಾಜಕುಮಾರ್ ನಕುಲು ಗುಬ್ಬೊಂದಿತ್ತೆ ರಾಜಾಂಗನರು ಆ ಪರ್ತುಗೊಂಜಿ ನಿನ್ನ ಸ್ವರ ಮೇಕ್ಯಾ ಶೋಭು ಲೆತ್ತನ ಅಂದೆ ಬತ್ತೆ ಏನಾರ್ದ ದಾದ ನಿನ್ನಂದಾನೆ ಬರ್ಪಡು ಏನನ್ನ ದಾನ ಅಲ್ಬೆರೆ ನನ್ನೆಲ್ಲ ಕೋನ ದೀಪು ನಾಲ್ಪ ಬುಕ್ಕ ಅಪಶಕುನ ಬಾತಿರು ನಿನ್ನಂತ ದಾನ ಕೊಡ್ಕೇನ ನಿಕ್ಕ ದಾದ ಆವಡು ನಿಕ್ಕ ದಾದಾವಡು ನಿನ್ನ ಕುಟುಂಬಕ್ಕೂ ದಾದಾವಡು ಅಣೆ ಈ ಕಾರಣ ತೋಜಾಯಿನೇನು ಬಿಡು ಕೈಟ್ ತೋಜಾಯನ್ನ ಕಾರಣ ತಪ್ಪು ಅಣೆ ಇದೆಯಲ್ಲ ನಿನ್ನ ಮೈಸಾಸುರೆ ಪೊಗ್ಗುದಿಲ್ಲ ಬುಕ್ಕ ರಾಜಸ್ಥಾನದ ರಾಜಾಂಗ ನೋಡಿ ಏರ್ ನಿನ್ನ ಸಿದ್ಧಮ್ಮೆ ಗೊಬ್ಬೊಂದಿ ಬುಕ್ಕಯ್ಯ ಅವಳು ಮಿತ್ತಬಹುದು ಮಗ ಮೆಗ್ಯಾ ಅಂದ್ ಬೊಬ್ಬೆ ಬಣ್ಣ ಅಂಚನೆ ಬರುಚ್ಚ ನಿಕ್ಕ ಬಕ್ಕ ಕೇಳು ಜತ ಇಕ್ಕಂಚಲೆತ್ತೀನಿ ಅಣ್ಣ ವಿಷಯದಾದ ಬಣ್ಣ ನವೆ ಅಮ್ಮ ಸರಡು ಲೆತ್ತ ವಿಷಯದಾದ ನಮೆ ನಿನ್ನ ನೇಪಲ್ ನಾನು ಗೊಬ್ಬೆರಲೆ ತಂದಿತ್ತು ನತ ಅಂದು. ನಮ್ಮ ಗೊಬ್ಬೊಂದಿತ್ತ ಅಂದು. ನಮ್ಮ ಓ ಮಾತ ಗೊಬ್ಬೊಂದಿತ್ತ ಎಂಟೆಂಚಿನ ಗೊಬ್ಬುನ ಮಾತ ನಿಕ್ಕ ಕಲ್ಪಾದಿದೆ ಕುದುರೆಗೆ ಏರಿದ ಬುದರಿದ ಆಟೊಣ್ಣು ಹೊರಗೆಯ ಮೆಗ್ಗಗೆ ಪೆರಿಯೇ ಪೆರಿಯನೇ ಕುದುರೆಯನ್ನು ಏರಿದೆ ಕುದುರೆಯನ್ನು ಏರಿದೆ ಕುದುರೆಯನ್ನು ಏರಿದೆ ಕುದುರೆಯನ್ನು ಏರಿದೆ. ಪುದರಿದ ಆಟೋನು ಪುದರಿದ ಆಟೋನು ಪುದರಿದ ಆಟೋನು ಪುದರಿದ ಆಟೋನು ಹೊರಗೆಯ ಮೆಕ್ಕಿಯಾಗಿ ಬೆರಿಯಣ್ಣೆ ಹೊರಗೆಯ ಮೆಕ್ಕಿಯಾಗಿ ಬೆರಿಯಣ್ಣೆ ಬೆದರದ ಪುರಲನ ಉರಿದಿದೆ ಗಣ್ಣದ ಬೆದರದ ಪುರಲನ ಬೆದರದ ಪುರಲನ ಬೆದರದ ಪುರಲನ ಉರಿದಿದೆ ಗಣ್ಣದ ಸದರಿಗೆ ಬತ್ತಿನ ಸಿರಿಕೃಷ್ಣ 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 ಬೆದರದ ಪುರಲದ ಮೂಲ ಮಾಸನು ಬತ್ತಿನ ಸಿರಿಕೃಷ್ಣ ಕುದುರೆಯನ್ನು ಏರಿದು ಪುದರಿದ ಆಟೋನು ಹೊರಗೈಯ ಮೆಕ್ಕೆಗೆ ಒರೆಯನೇ ಮೆಕ್ಯ ಕುದುರೆ ಮಲಮಲ್ಲ ಗೊಬ್ಬು ಯಾನಿಂಚ ಬಗ್ಗುನು ಕುದುರೆದಂಚ ಈ ಬೇಲಿಟ್ಟು ಕುಲ್ಲುನು ನಮ್ಮ ಪೋಪುನು ಇಂಚ ಮತ್ತ ಗೊಬ್ಬೊಂದಿತ್ತನ ಕುದುರೆದ ಗೊಬ್ಬು ಕಲ್ಪದೆ ಐದು ಬುಕ್ಕ ಕುಟ್ಟಿದೊನ್ನೆ ಗೊಬ್ಬರ ಕಲ್ಪದೆ ಬುಕ್ಕ ಬೊಗ್ಗರಿ ಗೊಬ್ಬರ ಕಲ್ಪದೆ ಇಂಚಿನ ಮಾತ ಕಲ್ಪವನಿತ್ತೆ ಆಂಡ ಇನಿ ಪೊಸತ್ತೊಂದು ಗೊಬ್ಬು ಕಲ್ಪವನ್ನುಲ್ಲೆ ಇನಿಯಾ ಇಲ್ಲ ಇನ್ನು ನಮ್ಮ ಯೋಜನೆ ಮಾಡ್ಕೊಂಡು ಮಾತ್ರಿ ಆಟವು ಎಲ್ಲ ಮಾತ್ರಿ ಇನ್ನು ನಿಗಾಂಟು ನಿಗಾಂಟು ಮಾತ್ರ ಎಂಚಿನ ಗೊಬ್ಬು ಗೊತ್ತಿಲ್ಲ ಯಾನೊಂಜಿ ಕಿಷ್ಣೆ ಅಪ್ನೆ ಕಿಷ್ಣಿ ಅವು ಕುಲಾಲ್ ಮುರಿತಿದ್ದು ಕುಲಾಲ ಕುಲಾಲ ಏನು ಸದಾ ಅವೇ ಅವನು ತುಳುಟು ಕುಲಾಲ್ ಬಂದು ಬೆದರ್ದ ಬೆದರ್ದ ಕುಲಾಲ್ನ ಉರಿತಿದ್ದಿ ಯಾನು ಕಿಷ್ಣ ಲೆಕ್ಕ ಉಂತೋಣು ಉಂತೊಣ್ಣಗ ಎಣ್ಣೊಟ್ಟಿಗೆ ಒಂಜಿ ಪೊಣ್ಣು ಬರ್ಚಾರ ಅದೇ ಅತ್ತ ಇತ್ತ ಏನು ಕಿಷ್ಣೆ ಮಾಡ್ತಂದ್ರೆ ರಾಧೆ ಏರ್ ಮಾಡ್ಬುನು ಯಾ ಮಾಡ್ಬೆ ನಿನ್ನ ಸೀರಿಯಸ್ ಒಂದು ನರಮನೆ ತೂವೆ ಎಲ್ಲ ನಿಗಂಟ ತಾತನಗ ತಾರ್ ಮಲ್ ಎಂಚಿನ ತಾರ್ ಮಾಡ್ತಾರೆ ನಿನ್ನ ಸೀರಿಯಸ್ ಆದ್ರೆ ನಾಗ ತಮಿಳುಂಡ ನಾವು ಅಪ್ಪದೆ ಎನ್ನತ್ತ ನಿನ್ನ ಸೀರಿಯಸ್ ಆತಿ ಈ ಸರ್ತಿ ಸೀರಿಯಸ್ ಅದಳಜಿ ಪೊನ್ನಿ ಪೊನ್ನಿ ಯಾಕೆ ಬೇಗ ತಯಾರು ಮಾಡ್ತ ನಾವು ಅಂಚ ಇತ್ತ ಎನ್ನ ಕಿಷ್ಣಿ ಎನ್ ಕೊಂಚಿ ರಾಧೆ ಮಲ್ಪೆರೆ ಒಂಜಿ ಪೊಣ್ಣು ನಾವು ಖಾಲಿ ರಾಧೆ ಮಾತ್ರ ಮಲ್ಪುನತ್ತ ಆಟೋಡ್ ಮಾತ್ರ ಎತ್ತಿ ಗೊಬ್ಬುಡ್ ಮಾತ್ರ ಎತ್ತಿ ಬುಕ್ಕ ಬಾಕಿ ದಿನ ಎಲ್ಲ ನಮ್ಮ ಇಲ್ಲಲ್ಲ ಇಪ್ಪುಲೆಕ್ಕ ಅಪ್ಪಂಡ ಬಾಕಿ ದಿನ ಆಣಿದ ದಿನ ಕೊರ ಮಾತ್ರ ಈ ಸಾಯಕೇನಿ ಹೆಂಗ್ ಕೊಂಚ ಎಡ್ಡೆ ಪೊಣ್ಣು ಅಂತ ಮದ್ಮೆ ಆಳು ಮದ್ಮೆ ಮಲ್ತನ ಮಾತೆ ಕ್ಲಾಪ್ನತ್ತ ನಂಗೆ ಕುಂಟಾರ್ದೇರೆ ಆಪುಂಡು ಗಂಜಿ ಬೇಪಾರೆ ಆಪುಂಡು ಕಜಿಪು ಮಲ್ಪೆರೆ ಆಪುಂಡು ಬೊಕ್ಕ ನಮ್ಮೊಟ್ಟಿಗೆ ಗೊಬ್ಬೆರೆ ಆಪುಂಡು ಇತ್ತೆ ಕೃಷ್ಣ ರಾಜ ಮಲ್ಪೆರೆ ಆಪುಂಡು ಅಂಚ ಮತ ಆಪುಂಡು ಒಂಜಿ ವೇಳೆ ಈ ರಜೆ ಮಲ್ತಂಡ ಕಿಟ್ನಾಗ ಒಂಜಿ ವೇಳೆ ರಾಧೆ ಪುನಗ ಕಿಟ್ನೆ ಬೊಚ್ಚ ಒಂಜಿ ವೇಳೆ ನಿಕ್ಕ ಬರ್ರೆ ಆಯ್ತು ಅಪ್ಪಗ ರಾಧೆ ಉರ್ಚಿ ಅಂತ ಯಾನು ರಾಧೆ ರಜೆ ಮಲ್ಪದೆ ರಾಧೆ ರಜೆ ಈ ತಯಾರಪ್ಪನ ಕೃಷ್ಣ ನಾನು ಬನ್ನಿ ಪಂಡ ಏಪಲ ಕಿಟ್ನೆ ಮಲ್ಪೇನ ಅಂಚ ಬನ್ನಿ ಅಂಚ ಅಂದ ಯಾನು ದಾಯ ಪೊಣ್ಣು ಬೋಡಿನ ಬನ್ನಿ ನಮ್ಮ ಮುಲ್ಪ ಎಂಚಿ ನಮ್ದೆ ಅಂದ ಒಂದೊಂಜಿ ಅಂಗಿ ತುಳುಂದು ಏತು ಬೊಲ್ತುತ್ತು ಅಂದೇನು ಅಮ್ಮೇರು ಕೋಡೆ ಅರ್ಧದಿಲ್ಲ ಎಂಚಾತು ನಾವು ಅಂದ ಅರ್ಧನೇಕ ತುಂಬಾ ಅಂಡ್ಲ ಒಂತೆ ಮಡಿ ಮಡಿ ಇತ್ತು ಅರ್ಧ ಹಿಡಿದು ಬುಕ್ಕ ಕೆಂಪಾಯ ಅತ್ತ ಕಲ್ಲಿಡು ಮಣ್ಣಿತ್ತು ಕುಂಟಾರ್ದೇರೆ ಗೊತ್ತು ಗೊತ್ತು ಸರಿ ಬಿಡು ಆರೆಗೊಂಜಿ ಸರಿ ಒಂಜಿ ನುಪ್ಪು ಬೇಪಾಯರೆ ಗೊತ್ತು ಏ ಕಲ್ಲಿನ ತಿಂದಿಲ್ಲ ಕಾಪುಂಡು ಬಾತೇರು ಬೆಟ್ಟಿಗೆ ಪೆದಂ ಬಾತೇರು ಒಲ್ಪಗು ದೀಪೇರು ಅರಿಯುಂಬುದು ಬೈಯಾಗ ದೆಪ್ಪೇರು ಅವು ಅರಿಯಪುಂಡೆ ಆರೆಗೆ ಸೂಮಲ್ ಬರ ಮರತ್ತೆ ಹೋಗು ಅಂದೆ ಆ ಬೇಪುಂಡು ಯಾರೇನೇ ದಿಕ್ಕೆಲ್ದಿ ಅತ್ತಮೆ ಬುಕ್ಕ ನಮ್ಮ ಕಜಿಪ್ಪು ದಿನಾಲ ಉಪ್ಪಾಪು ನೆಂಚ ಗೊತ್ತು ನನಗೆ ಅಂದೆ ದಿನಾಲ ಉಪ್ಪ ಉಪ್ಪಿಟ್ಟಿಲ್ಲ ನೆಂಚ ಆರು ಕಡಿಪೇರತ ಕಡೆ ಒಂದು ಲೆಕ್ಕ ನಿಂಚ ಸೀಂತದ ಬಾಡ್ನು ಕೂಡ ಕಡೆ ಸೀಂತದ ಬಾಡ್ನು ಕೂಡ ಕಡೆ ಕಜಿಪ್ಪು ಮಾತ ತೆಲುಪುಪ್ಪುಂಡು ದಾನೆ ಅಂಚ ಅವು ನೀರು తెచ్చ ಒಂದು ವೇಪುಂಡು ಅಂಚ ಐಕೆ ಒಂಜಿ ಪೊಣ್ಣನ್ ಮಾತ ನಮ್ಮ ಮದ್ಮೆ ಒಂಜಿ ಪೊಣ್ಣು ಬತ್ತ ಅಟಿನ ಮಂತನ ಏತಿ ಎಡ್ಡೆ ಅವಳು ಅಮ್ಮೇರ ಪೋದು ಒಂಜಿ ಪನ್ನೋಡು ಮದಿಮೆದ ಬಗ್ಗೆ ಎಂಕ ಪನ್ನೀರ ಪೋಡಿಗೆ ದತ್ತಿ ಒಂಜಿ ಚೂರು ಧೈರ್ಯ ಕಮ್ಮಿ ಆಯ್ಲೆ ಕಾಪು ಒಂಜಿ ಧೈರ್ಯ ಕಮ್ಮಿಲ್ಲ ಪೋಡಿಗೆಲ್ಲ ಒಂಜಿ ಅಂಚ ಈ ಉಳ್ಳತ ಈ ಬಿರ್ಸೇತ ಈ ಜಾನಿ ಜಾನಿ ಅಂಚ ಮಿಗ್ಗೆ ಈ ಪೋದು ಈ ಒಂಜಿ ಅಮ್ಮೇರ ಪನ್ನೋಡು ಇಂಚ ಅಮ್ಮೇರೆ ಅಣ್ಣಗೊಂಜಿ ಮದಿಮೆ ಮಲ್ಪುಗ ನಮ್ಮ ಈ ಸರ್ತಿ ಅವು ಎಂಕ್ಲೆಗ್ ಗೊಬ್ಬೇರೆ ಒಣಸುಗೆ ಐಕ್ ಮತ ಆಪು ಪಂಡಿತ ಈ ಅಂಜಿ ಬರ್ಪ ಎಂಚಿನ ಪಂಡ್ರೆ ಹೋಯ್ ಮಲ್ಪ ಅಣ್ಣಗ ಮದ್ಮೆ ಅವರಿಗೆ ನನ್ನ ಗಡಪುಡಿ ಏ ಮರ್ಲ ಮೇನಿಕ್ ಎನ್ನ ಕೆರುವ ಜನ ತುಂಬೆ ತೂಂಡಾಪುಜಿ ಕೆರ್ನ ಮದ್ಮೆ ಇಜ್ಜಾತ ಏ ಮದ್ಮೆ ಎಂಕ ಅವೇ ಇಂದ ಎಂಚ ಪನ್ನುಡಿ ಯಾನ್ ಪಂತನಿಗೆ ಗೊತ್ತಾರ ಯಾನ್ ಪಂತನಿಗೆ ಗೊತ್ತಾರ ಎಲ್ಲನೇ ಈಯೇ ಪೋದು ಪಂಡಿಲೆ ಅವ ಒಲ್ಲ ಹಾಕುವರು ಹಾಕನ ಮಲ್ಲೇಜಿ ಈ ಪೆಡ್ತೀನಿ ಆವು ಬುಕ್ಕ ಎಣ್ಣ ಕಾಯ್ತಾರೆ ಬಲೆ ಯಾನ ಹಾಕಿ ಎಣ್ಣೆ ಅವ ಅಂಚ ಪೋಲ ಒಂಜಿ ಪನ್ನ ಈ ಪಂಡದನಗ ಪೆಟ್ಟು ಪೂರ್ಣ ಆಡೆಗೆ ಮುಗಿಲೆ ಒಲ್ಲ ಆಂಡೆ ಕೊಂಜಿ ಮದ್ಮೆ ಆಪಿ ಜಾಬೆ ಪೂರ್ಣ ಮದ್ಮೆ ಅಂಡ ಅಂದು ಆಂಡ ಒಂಜಿ ಎಂಕ್ ಬೋಡದ ಆತಾನ ಒಂಜಿ ಮಾಡ್ಕೊಂಡು ಅಣ್ಣ ಅಣ್ಣ ಎಂಕ್ ನಿಜಾದ ನೀಕ್ ಮದ್ಮೆ ಆಪುನ ಅನ್ಪಂಡೆ ಎಂಕ್ ಭಾರಿ ಖುಷಿ ಆವನು ಅಂದ ಅಂಡ ಎಂಚ ಪನ್ಪು ನಿನ್ನ ಕುದರ್ಕೆ ಎಂಡ ಯಾನ್ ಎಲ್ಲಿ ಎಂಡ ಮೋಕೆ ಉಂಡಂದು ಈ ವಿಷಯಡು ನಿನ್ನ ಕೋಪೋಡು ಎಂಕಾಕಿ ಅತ್ತ ಅವೇ ಆಕೈರಿ ಒಂಜಿ ಪೊರ್ಲು ಡಾರೆಗೆ ಖುಷಿ ಆಪಲೆಕ್ಕ ಪಣ್ಣು ಪಣ್ಣು ಅದು ಎಂಚ ಪಣ್ಣು ಯಾನ್ ಎಂಚ ಪನ್ಪುನು ನಿನಗೆ ಯಾನ್ ಏತನ್ಲ ನಿನ್ನದು ಬುಕ್ಕ ಪುಟ್ಟಿನೆ ಅಂಚದಿ ತನ್ ಎಂಚ ಪನ್ಪುಣ ಅಂದು ಈ ಪಂಡಂಡ ಅಂಚನೆ ನನ್ನ ಸುರುತೆಟ್ಟು ಯಾನ್ ಇಂಚ ಪಾತೆರ್ದೆ ಪಂಡ ನಿನಗೆ ಕಂದ ಜಾಬಿ ಚಂದ ಜಾ ಅಪ್ಪ ಯಾನ್ ಪಂಪೆ ಯಾನ್ ಇತ್ತೆ ಮೆಚ್ಚಿ ಯಾನ್ ಸೋಬರ ಈ ಅಮ್ಮೇರಿ ಈ ಅಮ್ಮೇರಿ ನೆನಪು ಪಡವು ಕಡೆ ಮುಟ್ಟ ಅಮ್ಮೆಯನ್ನು ಬಂದ ಈಗ ಆತ್ಮಲ್ಲ ಜಾಗ ಮೂರು ಎಣ್ಣ ಈ ಮಗೆ ಒಟ್ಟಾರೆ ಬೆಂಗಿರಿಗ ಯಾನ್ ಬರ್ಪೆ ಯಾನ್ ಬರ್ಪೆ ಪಾತೇವೆ ಈ ಕುಳ್ಳು ಈ ಐತೆ ಅಮ್ಮೇರಿ ಅಮ್ಮೇರೆ ಯಾನ್ ಮುಳ್ಪಡ್ದಲ್ಲೇ ತಿಂದೆ ಅಲ್ಪ ಕೊಂಡಲ್ಲ ಪಿರಗಾಡಕುಂಡೆ ಈಗ ಮುಳ್ಪಡ್ದಲ್ಲಿ ಸುಲಭ ಅಮ್ಮೇರೆ ಅಮ್ಮೇರೆ ಜೈದೇನಿ ಅಂದ ಜೈದಿನ ಎಚ್ಚರಿಕೆ ಆಪು ಜೈದಿನ ಸೈದಿನ ಅತ್ತಿ ಅಮ್ಮೇರೆ ಯಾನ್ ಅಮ್ಮೇರೆ ಯಾನ್ ಅಮ್ಮೇರೆ ಯಾನ್ ಅಮ್ಮೇರೆ ಯಾನ್ ಅಮ್ಮೆ ಯಾನ್ ಅಮ್ಮೇರೆ ಯಾನ್ ಅಮ್ಮೇರಿಯಾ ಈ ಎಕಡೆ ಬನ್ನಿ ಈ ಅಮ್ಮೇನೆ ಯಾನ್ ಬರ್ಪೆ ಅಮ್ಮೆ ಈ ಮಾರ ಯಾನ್ ಪನ್ಪುನು ಎನ್ನೊಂದು ಪರಿಚಯ ಮಾಡ್ಪುನು ನಿಕ್ಕು ಎಂಚ ಯಾನ್ ಅಮ್ಮೇರೆ ಸೋಬರಾಜಿ ಇದಕ್ಕೆ ಬಾಯ್ ಬಾಡ್ರೇತಿ ಅಮ್ಮೇರೆ ಯಾನ್ ಸೋಬರಾಜಿ ಅಮ್ಮೇರೆ ಇದು ಯಾನ್ ಬತ್ತಿಂದ ಗೊತ್ತಿಲ್ಲ ಒಂದು ಅಮ್ಮೇರೆ ಅಮ್ಮೇರೆ ನಮ್ಮ ಅಣ್ಣೆ ಉಲ್ಲೇತಿ ಬೇರೆ ಮುಟ್ಟದ ಮಾತ್ರ ದೂರ ಉಂಟು ಆಂದು ಪಂಡೆ ಅಂಚೆ ಬಂದ್ಬಿಜೆ ಅನ್ಪಿಜೆ ಹಾ ಸೀದಾ ಆಮೇಲೆ ಕಾಲಮೆ ಭೋಜ ಉಲ್ಲೇತಿ ಭೋಜರಾಜಿ ಹಾಗೆ ಒಂಜಿ ಮದಿಮೆ ಅವರೊಂದು ಮನಸ್ಸಾತಿಗೆ ಅಂಚ ನಮ್ಮ ರಡ್ ಜನ ಸೇರಿಸಿ ಆಯಾಗ ಒಂಜಿ ಮದಿಮೆ ಮಲ್ಪುಗ ನಮ್ಮೇಲೆ ನಿಕ್ಕ ಅಮ್ಮೇರು ಜೋರ್ ಮಲ್ಪರ್ಲ ಬಲ್ಲಿ ಮಾಡ ಆವು ಪಂಡೆ ಬಲ್ಲಿ ಅಪ್ಪಗ ಅಮ್ಮಗೆ ದಾವ ಬೇಲಿನೇ ಇಲ್ಲ ನಿಕ್ಕ ಪಂಡದ ಕೊಡ್ತೇ ಸೈಯೋಡಂಬೆ ನಾನು ಈ ಅಮ್ಮೇರು ಸೀದಾ ಬರ್ರೆ ಮಣ್ಣು ಗೊತ್ತಲ್ಲ ಯಾನು ನಿನ್ನ ಅಮ್ಮೆ ನೆನಪುದಿಲ್ಲ ಕಡೆ ಮುಟ್ಟ ಈ ಚಂಡೆ ಪರಿಣಾಮ ಮಲ್ಲತಿ ನಿನ್ನ ಮಂಡೆ ಸರ್ಪತ ಅವ್ರು ಮಾಪ ಈ ಅಮ್ಮನ ಹತ್ರ ಮಲ್ಲ ಬಡ್ಡಿ ತಪ್ಪನೆ ದುಡ್ಡು ತಗೊಂಡ್ರೆ ಮತ್ತೆ ಬರ್ಬಂದೆ ಅವು ಅದೇ ಮುಟ್ಟ ಮಾತ್ರ ಒಡೆ ಮುಟ್ಟ ನಾನು ಅದೇ ಮುಟ್ಟ ಬರ್ತೀನಿ ನನ್ನ ಮಗೆ ಇಂಚಿಟ್ಟು ಬರ್ರೆ ಒಟ್ಟಾರೆ ಕೆಪ್ಪು ಮಾಡ್ಕೊಂಡು ನಂಬೋದು ಅಮ್ಮೇರು ಉಳ್ಳೇರು ಅಮ್ಮೇರು ಉಳ್ಳೇರು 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 ರಜೆ ಮಾಡ್ತಿದ್ದೀರಿ ಮುರಾಡು ಅಮ್ಮೇರೆ ಅಮ್ಮೇರೆ ನಾಯ್ದ ಮಗ ದಾಯ್ದ ಮಗ ಅಂಚಕೇನ್ಯ ಮಗಂತ ನಿಕ್ಕೆಂಚಗೇಂಡಿ ಎಂಕ್ ಬೇತಿನೇ ಕೇನ್ ಎಂಕ್ ಆತನ ನಿನ್ನ ಬಗ್ಗೆ ಮಂಡೆ ಇಟ್ಟ ಅಂಚಲ ಆಟ ನಿನ್ನ ಸ್ಥಿತಿ ಅತ್ತ ದಾಯ್ತ ಮಗ ಕೇಳಿ ಆಮೇಲೆ ದಾಯ್ತ ಮಗ ಕೈ ಮುಗಿದೆ ಲಕ್ಕಮ್ಮ ಇರಿಂಚಲ್ಲ ನಮ್ಗೆ ಸೌಖ್ಯ ಪುಟ್ಟ ನಸ್ ಮಾಡ್ತಾರೆ ಪುನಃ ಮತ್ತೆ ಎಂಟಲ್ಲ ಬಾಬಾ ತೊಂದರೆ ಆಯ್ತು ಆಮೇಲೆ ಅಂಚ ಮುರಳಿ ಬಾರಿ ಮಂಡೆ ಚೊಡ್ತಾನ ಗೊತ್ತಾ ಅದ ಕಜಿಪುದ ಆಮೇಲೆ ಅದು ಕುಲುಂಗೆ ಮಗ ಅಂದ ಏರುಂಡಾರೆ ಎಂತ ಎಂತ ಬಡ ಬಂದುದು ಎಂತ ಆಗ್ಬಿಟ್ಟಿದ್ದ ಯಾನು ಮಮ್ಮ ಉಳಾಕುಲ್ಲ ಮಲ್ಲೆ ನನಗೆ ದೇವರ ಅಂತ ಕೇಳ್ಪೇಡಿ ಎಂಚಿನ ನಿನ್ನ ಸುಖಾಷ್ಟವಾಗ್ತಾರೆ ಬರ್ರಣ್ಣ ಸುರು ಕಮ್ಮಿರೆ ನೀ ಎಟ್ಟೆ ಮಾತ್ರ ಮಾತ್ರ ಎಟ್ಟೆ ಮಾತ್ರ ಆಜ ನಾ ಖಾಲಿ ಒಣಸುತ್ತಿನ ಎದ್ದು ತಿನ್ಪುಣಕ್ಕೆ ಬಗ್ಗುಣ ನರಮನೆ ಹತ್ತಿ ಸೀದಾ ಬರ್ತದ ಕೇಳಿ ಮುರ್ಸತ್ತ ಜಾಸ್ತಿ ಹೊರಬ ಮುಗಿನ ಈಚೆ ಬಂದದ್ದು ಸುರುಡ್ದು ಸುರುಡ್ದು ಆಮೇಲೆ ಆಮೇಲೆ ರಟ್ಟು ಮೂಜಿ ಜನ ಉಲ್ಲ ಅಂದೆ ಬಂದಿಲ್ಲ ಅಂದೆ ಅಂಚ ಅಣ್ಣೆಂಜಿ ವಿಷಯ ಬಂತಿ ಎಂಡ ಎಂಕೊಂಜಿ ಮದ್ಮೆ ಆವಡು ಅಂಚಾತಿ ಅಮ್ಮೇರ್ಡ ಪೋದು ಪಣೆ ಅಮ್ಮೇರು ಒಂಜಿ ಪೊಣ್ಣು ನಾಡ್ದು ಎಂಕ ಮದ್ಮೆ ಮಲ್ಪಾರೆ ಒಂದು ಪಣೆ ಕುಂತ ಕುಂತ ಅನ್ನೆ ಬಂತೆ ಅಮ್ಮೇರ್ಡ ಪೋದು ಪಣ್ಣು ಅಣ್ಣನ ಸುದ್ದಿ ಬರ್ಯಾನಿದ್ಯಾ ಇದು ಈ ಬಂತಿನ ಮತ್ತ ವಿಷಯ ಬರವಲ್ಯ ಬುಕ್ಕ ನೀತು ಮತ್ತೆ ಎಂಚಿನ ಬಗ್ಲ ವಿಷಯ ಬುಡ್ಕ ಸುರುಡ್ದು ಅಮ್ಮೆ ಬಂತೆ ಅಣ್ಣೆ ಬಂತೆ ಅಂದಿಜ್ಜಿ ಅಮ್ಮೇರೆ ಮದ್ಮೆ ಮಲ್ಪೋಡು ಎಂಚ ಅವು ಅಲ್ಪಟ್ಟು ಅಮ್ಮೇರೆ ಅಣ್ಣೆದಾಲ ಬಂತುಜಿ ನನ್ನ ಸುದ್ದಿ ಬರ್ಯಾನಿದ್ದಿ ಮಾರ್ಯ ಅಣ್ಣ ಉಲ್ಲೆ ಎದ್ದಿ ಅಣ್ಣೆ ಸಾಹಿತ್ಯ ಅಣ್ಣೆ ಸೈತಿಲ್ಲ ನಾನು ವಿಷಯ ಬರಂದು ಅಣ್ಣೆ ಅಣ್ಣೆ ಬಾರಿ ಮಂಡೆ ಹೆಚ್ಚೋದುಲ್ಲೆ ಅಮ್ಮೇರೆ ಹಾಗೆ ಇಂಚಿಪ್ಪ ಒಂದು ತರ ಮಲ್ತೊಂದುಲ್ಲೆ ಒಟ್ಟಾರೆ ಪಾತೆರೊಂದುಲ್ಲೆ ಒರಿಯ ಕೊರಿಯನ ಗುರ್ತ ತೆಕ್ಕುಜಿ ನೆರೊಂದುಲ್ಲೆ ಮೆಕ್ಕೆನ್ ತೂಂಡಾಪುಜಿ ಒಕ್ಕ ದಾದಂದು ಕೆಣ್ಣಗ ಆಯ್ಕೆ ಮದ್ದ ಮಲ್ಪುಗ ಅಂದ್ರೆ ಯಾನೇ ನಿಘಂಟು ಮಲ್ತೆ ಅಂಚ ಅಂಚ ಆ ಸುರುತ ಕೊಡ್ತಿ ಮರಲಿರ್ಲಿಕ್ಕ ಪಾತಿರ ದಾಲ ಕೊಡ್ತಿ ಅವಾರೆ ಗೊತ್ತುಂಟು ಅನ್ನ ಆತ್ ಬಂದಾರ ಆತ್ ಬಂಡ ಅಂಚ ಗೊತ್ತುಂಡು ಆತ್ ಗೊತ್ತು ಆಮೇಲೆ ಗೊತ್ತುಂಡು ಗೊತ್ತೊಂದು ಆಯಿ ಹೇಳಿ ಬುಕ್ಕ ಗೊತ್ತೊಂದು ಆಯಿ ಬುಕ್ಕ ಏನಲ್ಲೇ ಪೋಡು ಒವ್ವೇ ಕಾರಣಗೂ ನಿನ್ನ ಕೆರಿಯರ್ನೆಲ್ಲ ಎಣ್ಣ ಪುದಾರ್ ಬಂದ್ರೆ ಅಲ್ಲಿ ಅವ ಐಕ್ ಸುರೂಕೆ ಪನ್ಪೆ ಬೊಕ್ಕ ದಿಕ್ಕು ಬೊಕ್ಕ ನಿಕ್ಕು ನೆನ್ನೆದಿತ್ತು ಗೊತ್ತೇ ನೆನ್ನೆದಿತ್ತು ಬೊಕ್ಕ ನಮ್ಮ ಪುಕ್ಕೆದಿತ್ತು ಮದ್ಮೆದ ಮರ್ಲು ಒಡೆ ಮುಟ್ಟ ಪಾಪ ಆ ಇತ್ತೆ ಮರ್ಲುಂಡು ಹಾ. ಮದ್ಮೆ ಆವಾಡ ಬುಕ್ಕ ತನ್ನಾತಿಗೆ ಮರ್ಲೆ ಆಪ ಆ